ಹಾಯ್ ಮಾತಾಡಗಲ ನಮಸ್ತೆ ಕೋಡೊಂಜಿ ಪ್ರಶ್ನೆ ಒಂಜಿ ಯೂಟ್ಯೂಬ್ ಪಾರ್ದಿತ್ತೆ ಅಂಚನೆ ಇನ್ಸ್ಟಾಡ್ ಪಾರ್ದಿತ್ತೆ ಫೇಸ್ಬುಕ್ ಪೇಜ್ ಇಡ್ ಒಂಜಿ ವಿಡಿಯೋ ಅಪ್ಲೋಡ್ ಮಲ್ತಿತ್ತೇನೆ ದಾದ ಪಂಡ ಒಂಜಿ ದಿನ ಕಂಡನಿ ಬೊಡೆದಿ ರಿಕ್ಷಾಡ್ ಪೋಂದಿಪ್ಪುನಗ ಅದನ ಮನಸ್ತಾಪ ಐತದು ಬೊಡೆದಿನ ಕಂಡನಿ ಚಾಕುಡು ಚುಚ್ಚಿದ ಕೆರ್ಪೆ ಅಂಡ ಚುಚ್ಚಿದ ಕೆರ್ದು ಕಾಡು ದಕ್ಕದು ಪೋದಿಪ್ಪುವೆ ಅವು ಇನ್ಫಾರ್ಮೇಷನ್ ಪೊಲೀಸ್ನಕ್ಲೆ ಪೋದು ಅಕುಲು ಖಂಡನೆಯನ್ನು ಇಂಚೆ ಇಂಚೆ ಇರ್ನ ಬೊಡೆದಿ ಮುಲ್ಪ ಡೆಡ್ ಬಾಡಿ ತಿಕ್ಕದುಂಡು ಎಂದು ಪನ್ಪೆರು ಪಂಡದಿಲ್ಲ ಕೆರ್ತಿನಿ ಏರಿಂದು ಪನ್ನಾಗ ಖಂಡನೆನೇ ಅರೆಸ್ಟ್ ಮಲ್ಪುವೆರು ಅಂಡಲ್ಲ ಅಲ್ಪ ಸಿ ಕ್ಯಾಮರಾ ಇಪ್ಪುಜಿ ಅತ್ತಂಡ ದಾದನಲ್ಲ ಪ್ರೂಫ್ ಇಪ್ಪುಜಿ ಆನ ಕೆರ್ತಿನ ಚಾಕ್ ಇಪ್ಪುಜಿ ಒವ್ವ ಒಂಜಿ ಪ್ರೂಫ್ ಇಜ್ಜಂದಲ್ಲ ಖಂಡನೆಯನ್ನು ಅರೆಸ್ಟ್ ಮಲ್ಪುವೆರು ದಾಯಗ್ ಪಂಡದು ಯಾನೊಂಜಿ ಪ್ರಶ್ನೆ ಪಾಡ್ದಿತ್ತೆ ಐಕ್ ಉತ್ತರ ದಾದ ಪನ್ನಂಡ ಪೊಲೀಸ್ನ ಕೊಲ್ಲು ಪನ್ಪೊನಿ ಈತೆ ಇರ್ನ ಬೊಡೆದಿ ಮುಲ್ಪ ಬೊಡೆದಿನ ಕೆರ್ತಿನ ಬಾಡಿ ತಿಕ್ಕುದುಂಡು ಅಂದು ಅಕುಲು ಜಾಗ ಪಂಡದು ಇಪ್ಪುಜೇರು ಒಲ್ಪ ಪಂಡದು ಆಂಡ ಬಾಡಿ ತಿಕ್ಕುದುಂಡು ಈರು ಬಲೆ ಎಂದು ಪನ್ಪೇರು ಅತಾನಗಾಯೆ ಆ ಬಾಡಿದ ಕೈತಡೆ ಅಕುಲು ಜಾಗ ಪನಂದೇನೆ ಸೀದ ಬರ್ಪೆ ಓಲುಂಡೊಂದು ಮುಕ್ಕಲು ಪಂದಿಪ್ಪುಜೇರು ಇಂಚಿನ ಪ್ಲೇಸ್ ಪಂಡದಿಪ್ಪುಜೇರು ಆಂಡಲ ಆಯೆ ಆ ಬೊಡೆದಿನ ಕೆರ್ತಿನಂಚಿನ ಪ್ಲೇಸಿಗೆ ಡೈರೆಕ್ಟ್ ಖಂಡನಿ ಆ ಪ್ಲೇಸಿಗೆ ಬರ್ಪೆ ಅಪಾಗ ಹಾಕ್ಲಿಕ್ಕೆ ಡೌಟ್ ಆಪುಂಡು ಮೇನೆ ಕೆರ್ತೀನಿ ಪಂಡದು ಅಂಚ ಅದು ಅರೆಸ್ಟ್ ಆಪೆ ಈ ಒಂಜಿ ಪ್ರಶ್ನೆಗೆ ಉತ್ತರ ಇಂದು ಆದಿಪ್ಪುಂಡು ಕಮೆಂಟ್ ಆಲ್ಮೋಸ್ಟ್ ಬೈಚಿ ಮಸ್ತಾನ ಕಮೆಂಟ್ ಎಲ್ಲ ಮಲ್ತಿ ಇಜ್ಜಾಂಡು ಕೆಲವರು ಒಂಜಿ 2-3 ಜನ ಮಲ್ತಿತ್ತಾರೆ ಇಂಕ್ ಬೊಕ್ಕ ಏರೆಗ್ ಲಿಂಕ್ ಅಡಪುರಿ ಹಾಕುಲಿ ಎಂಕ್ ಡೈರೆಕ್ಟ್ ಕಮೆಂಟ್ ಮಲ್ ಅಂಚ ಇಂಚ ಅಂತ ಪಣೊಂದಿತ್ತೇರು ಯೂಟ್ಯೂಬ್ ಡೈಟ್ ಕಮೆಂಟ್ ಇಡಿಯರ್ಲ ಪಂಡ್ರೆ ಪೋತಿಚೇರು ಈ ಒಂಜಿ ಪ್ರಶ್ನೆದ ಉತ್ತರ ಆತೆ. ಓಕೆ ಟಾಟಾ ಬೈ ಬೈ ಟೇಕ್ ಕೇರ್ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ.